ಬರ್ಸಲ್ ಮೇಲೆ ಮಾತಾಡಿಲ್ಲ ಮತ್ತೆ ಇರ್ಲಿಂಚುಲ್ಲರಿ ತೆಂಗ್ಲ ವಿಟ್ಲಾಗ ಬಿದ್ದಾನೆ ನಮ್ಮ ಅಮ್ಮದ ಅಂತಲ್ಲಿ ಹಾಯ್ ಹಾಯ್ ಅವ ಬಚ್ಚಿಂಡು ಹಂಚಿದ ಪಾತಿರ ಬರ್ಸಾರ ಪುನಾಗಿ ಪಡೆಪುರ ಪತ್ತೊಂದ ಅಂತ ನಡ್ತೊಂದು ನನ್ನೇ ಇಲ್ಲಲ್ಲದೆ ಹಂಚಿ ತೆಂಗಿ ನಡ್ತನೆ ಮುಗಾಲ್ ಪಾರ್ಕನು ಉಂಡ ಬಸ್ ಒಂಜಿ ಪೋಂಡು ಕೇರಳ ಸ್ಟೇಟ್ ರಶ್ ಹೋಟೆಲ್ ಬರ್ತಾರೆ ಇಟ್ಲಾಡು ಚಾಪರಿ ಇದಾಗಿ ಬರ್ಸೋರ ಪುರ ತೂಪಿರು ವೀಡಿಯೋ ಅನ್ಕೊಂಡ ಬರ್ಸಲ್ಲ ಪಂಟು ಇಟ್లా ఇంట్లో ఆడిపోనులా గవర్నమెంట్ బస్ తెంటాను ఈ తెంట్లో మనకులో ఉందా బస్సుకు ಮುಗ್ಗಲ್ ಆಡ್ತೀನಿ ಬರ್ಸಾರ್ಪನೆ ತುಂಬ ಇಂಚು ಬಸ್ ಹೊರಡಿತ್ತೆ ಮಕ್ಕಳು ವರ್ಷ ಬರ ಹೋಗಿತ್ತು ಗಂಟೆ ಒಂಜಾಂಡು ಬಸ್ ಬತ್ತೀಚಿ ಮತ್ತೆ ಪಂತಿಗೆ ಹೋಗೋದಿಲ್ಲ ಇಟ್ಲ ಹಾಕ್ಬೋದು ಯಾಕಂದ್ರೆ ಇಟ್ಲ ಹಾಕ್ಲ ಎಂಕ್ಲನೇ 2 ಜನ ಪೋಯ್ನೆ ಮತ್ತೆ ಪಂತಿಗ್ಲ ಎಂಕ್ಲನೇ 2 ಜನ ಪೋ ಅದೇ ಪೂರ ಪಂತಿ ದೆತ್ತದೀರು ಮಿಷಂಡು ಪಂತಿ ಜೆಂಡ ನೆಟ್ಟೆ ಇಪ್ಪುಂಡು ಪಂತಿ ಪೂರ ದೆತ್ತದೀರು ಕೈಲಿಗೆ ತೋಡು ಊಟ ಕಡ್ನಾಲಾಗ್ಯದ ತೋಡು ಫುಲ್ ಕ್ಲೀನ್ ಆಯ್ತು ನೆಟ್ಟೆ ಇಡೀ ಪಂತಿದ ಎತ್ತದು ಈ ಜೆಂಡ ನೆಟ್ಟೆ ಮುರಂದ ವೀಡಿಯೋ ತೂದಿಪ್ಪಾರು ಇಡೀ ಇನ್ನೊಂದು ಸ್ವಲ್ಪ ಕೆರೆ ಉಂಡು ಒಂಜಿ ಇತ್ತೆ ಬರ್ಸದು ಎಂಕ್ಲೆ ಓಡಿ ಬಾರ್ಲ ಚಂಚಿದ ವೀಡಿಯೋ ಮನ್ಪೆರ ಬಂಗ ಬೇಲೆ ಪೋನ್ಲ ಶೀ ತಾರ್ ಬೇಲೆ ಪೋನಲ್ಲ ವೀಡಿಯೋ ಅನ್ಪೆರ ಅಪ್ಜಿ ಮೊಬೈಲ್ ಎಪ್ಪೇರ್ನ ಅಪ್ಜಿ ಬರ್ಸ ಹಾರ್ಕೊಂಡವ್ರ ಬೊಲ್ಪುಗ್ಲ ಬೈಯದ್ಲ ಅಂದು ಜೋರು ಬರ್ಸ ಇತ್ತೆ ಮುರನಿ ಮುಟ್ಟ ಬರ್ಸ ಇಜ್ಜಿ ನಂಡಿತ್ತೆ ಕಂಡ ಬಟ್ಟೆ ಬರ್ಸ ಹಾರ್ಕೊಂಡು ಇತ್ತೆಲ್ಲ ಮುಗಲ್ ಪಾರ್ತೀನಿ ಮಿಕ್ಲ ನೈಟ್ ಪುರ ಅಲಂಬು ಆತಂಡ ಕಜ್ ಪಂತಾರ ಎಂಕ್ಲೆ ಇದಕ್ಕೆ ಇನ್ನೆಜ್ಜಿ ಒಂಜಿಲ್ಲ ಅಲಂಬು ಈ ಸರ್ತಿ ತೆಡ್ಲಿಗೆ ಹಾಪುಂಡು ಅಲಂಬು ಆಟಿಗೆ ನಾನು ಸೊಪ್ಪು ಮತ್ತು ಕಜ್ಜು ಮಲ್ಪೀರು ಪತ್ರಡ್ಡಿ ಪುರ ಜಾಸ್ತಿ ನಾನು ಸ್ವಲ್ಪ ಜೋರು ಬಂತಿಂಡು ಐನು ಬೇರೆ ಕಸರೋಡು ಇತ್ತೆ ಪಂತಿಗೆ ಹೋದ ಒತ್ತ ಪೊರ್ಲು ಬರ್ಸತ್ತು ಸ್ವಲ್ಪ ಚಂಡಿ ಇಂಥದ್ದು ವೀಡಿಯೋ ಅಂತೀರ ಐಜಿ ನನ್ನ ವೀಡಿಯೋ ಅಂತೀರ ಇಂಥ ಕತ್ತಲೆಂಡು ಕತ್ತಲೆ ಬಯ್ಯ ಅನ್ವತ್ತನು ಎಲ್ಲ ಬೇಲೆ ಬಯ್ಯದ ಚಾ ಒಂದೊಂದು ಬರ್ಸಲ್ಲ ಬರೋಂದೊಂದು ತಿಂಡಿ ಬೇಕಾರೆ ತಿಂಡಿ ಬರ್ಸ ಇನ್ನತ್ತು ಜೋರು ಬರುತ್ತೆ ಇತ್ತೆ ಬಾತಿರ್ನಕ್ಕೆ ನಂದು ಸಾಂತಾನಿಂತ ಏನಂದವು ಅಂತ ಸಾಂತಾನಿ ಸಾಂತಾನಿ ಅಪ್ಪಳ ಸಾಂತಾನಿ ಬರ್ಸನ್ನಾಗದಾಯ್ತು ತಿನ್ಕಂದ ಹಾಕೊಂಡು ಬರ್ಸನ್ನ ಆಲೋಚಿ ಓಡೆ ಪಾರ್ಲ ಗೊತ್ತಜ್ಜಿ ಆಯ್ತು ತಿನ್ನೆಲ್ಲ ಹೊತ್ತಜ್ಜಿ ಎಂತ ಆತ ಆಯ್ತು ಕಬಾಬು ತಿಂಡಿ ಬೇಕರಿ ತಿಂಡಿ ಚಾಲು
ಗುಡ್ ಮಾರ್ನಿಂಗ್ ಮತ್ತೆ ಇಲ್ಲ ಬೇಲೆ ಬಿದ್ದಳಿನಿ ಚೂರು ಬರ್ಸ ಬಿಡ್ತು ನಿತ್ತೆ ಯಾಕಟು ಬರೋಂದಿತ್ತೆ ನಿತ್ತೆ ಚೂರು ಬರ್ಸ ಬಿಡ್ತು ಕೊಡೆ ಇದೆ ಅನ್ಪಿರ ಆಯ್ತು ಸರಿ ಬರ್ಸ ಪಿರ ಬಯ್ಯನ ಜೋರು ಬರ್ಸ ಅಂದಿತ್ತೆ ನಂತೆ ಅದು ಇದೆ ಅನ್ಪಿರ ಆಯ್ತು ಮತ್ತೆ ಬೇಲೆ ಬಿದ್ದರ್ದೆ ಕಾಂಕ್ರೀಟ್ ರೋಡ್ ಪೂರ ಪಾಮಜ್ ಆತನ ನಾವು ಪೋನಾಗ ಜಾರು ಗಾಡಿ ಹಾಕಿ ಮುಲ್ಪುಂಜಿ ರೋಡು ಬಡತ್ತೇರ ಬಚ್ಚು ನಡಿತನಗ ಫುಲ್ ಎತ್ತರುಂಡು ಕೊಲ್ಲಪದವು ಅಲ್ಪ ಗ್ರೌಂಡು ಅಲ್ಪ ಬಯ್ಯರು ಒಂದು ಗುಬ್ಬು ನಿಪ್ಪಿರುತ್ತೆ ಇರ್ಲಿಜ್ಜಿ ನಾವಿಲ್ಲ ಬುಲ್ಪುಣಗೆ ಉಂಟು